ಹಾಯ್ ಗೈಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತೆಲ್ಲ ಸೌಖ್ಯ ಅನ್ನಿರ್ತದೆ. ತದಪಂಡ ಏನಿತ್ತೆ ಪೇಟೆ ಬೋದು ಬರುವಂತೆ ಬಂದಾಗ ಚಿಕ್ಕಿನಾಗ ತಿಕ್ಕೇರು ಇಂಕ ಚೂರು ಎಕಟ್ಟೆ ಕಾಲ್ ಮಾಡಿ ತಿತ್ತೇರು ಅಚ್ಚ ಬಂದಾಗ ಚಿಕ್ಕಿನಾಗ ತಿಕ್ಕೇರು ಅಚ್ಚ ಎಲ್ಲಾಗ್ಲೂ ಒಟ್ಟು ಬರ್ತದೆ ಇತ್ತೆ ಕಜ್ ಮಂತು ಆಯ್ತು ಅಂಚೆ ಇಂಕ ಲಾಗ್ ಮಂತಜಿ ಮಂಡೇ ತನಂಚೈತೆ ಲಾಗ್ ಮಂತಾರೆ ಕುಲ್ಲುನ ಅಂಚ ಯಾಕೆ ಬತ್ತ ತುರ್ಲೇರು ಕುಕ್ಕು ಕೊಯ್ಯೊಂದು ಬೊಪ್ಪಕ ಪಲಕಾಯಿ ಆಜತ್ತೊಂದು ತುರ್ಲೇರು ಅಚ್ಚ ಮಸ್ತ್ ಕುಂತುದಿರ್ಲ ಎಂಪಂತಾಗ ಹಾಕಿಲ್ರ ಚಿಕ್ಕಿ ಮಸ್ತ್ ಖರ್ಚು ಅನ್ಕ ಬಂದು ಸುಮಾರು ಕುಂತಿದ್ದೇರು ಗೋಬಿ ಗೀಬಿ ಪೂರ ಕುಂತಿದ್ದೇರು ಅಂಚ ತೈಪಬೆ ಚಿಕ್ಕಿದಂತ ಒಳ್ಳೆರು ಜನ ಅಮ್ಮಲ ಮೇಗಿಲದೈತ ತುರ್ಲೇರು ಬಂದು ತುರಿ ತೀಯರತ್ತ ಕಾಯಿಸ್ದಂತೋಲೇರು ಬಂದು ಅಂಚ ಏನು ಕೈಟ್ ಮಂತ ಹೋಯ್ತೆ ಕಬಾಬ್ ಇತ್ತೆ ಗಂಟೆ ಒಂಚೆ ಮುಕ್ಕಾಲಾಟ 2 ಗಂಟೆ ನಾವು ಪೂರ ಓಡುತ್ತಲೆ ಅಂಚ ಕಬಾಬ್ ಪೂರ ಕಲ ತೀರ್ತೆ ಕಜಿ ಪಾವುನುಂಡಾತೆ ಅಂಚ ರಪ ಮಂತದ್ದು ಅಂಚ ಕ್ಲಿಯರ್ ಬಂಜಿ ಫುಲ್ ಅದನ್ನು ಪೆಡಕಾಯಿ ಮಾತ್ರ ತಿಂದದ್ದು ಕಜಿ ಪೊದಿಯೋನುಂಡಾತೆ ಬೊಕ್ಕ ಕಬಾಬ್ ರೆಡಿ ಮಂತದ್ದು ಇತ್ತೆ. ಸ್ಮೈಲ್ ಗೈಸ್ ಚಿಕ್ಕಿ ಮತ್ತು ಪೋಯರು ಮಿಗಿಲ್ಲಿ ನಾಂಚ ಚಿಕ್ಕಿ ಬನ್ನಾಗ ಗೋಬಿ ಮತ್ತು ಕೊಂತಿತ್ತಿರು ಆಯ್ತಾ ಏನು ಪ್ಲೇಟ್ ಕೊಂತೀರಮ್ಮ ಅಕ್ಕ ಹಾಂ 4 ಪ್ಲೇಟ್ ಗೋಬಿ ಮತ್ತು ಕೊಂತಿತ್ತಿರಂತ ನೋಡತ್ತೆ ಈ ಗಂಟೆ 4 ಅಂಡು ಅಂಚ ಎಣ್ಣೆ ವನಸ್ಪುರ ಮಂತದೆ ಅನ್ನ ಮಿಗಿಲ ಪೇಟೆಗೆ ಮುಟ್ಟ ಬುಡ್ದು ಬರ್ತನ ಚಿಕ್ಕಿನ ಅಂಚ ಇದು ಎನ್ನ ಬಲ್ಲ ಅಕ್ಕನ ಬಲ್ಲ ಉಂಡು ಜೊತೆ ತಿನ್ನೋಡು ಒಂದು ಮುಂಚಿ ಕೊಂತಿದ್ದೀರು ಮುಂಚಿದ ಸಾಧಾರಣ ಖಾಲಿ ಅಂಡು ಮತ್ತೆ ರೆಡ್ ಬರ್ತನ ಒಕ್ಕ ಗೋಬಿ ಎನ್ನ ಬಾಲಂದು ಅಕ್ಕನ ಬಾಲಂದು ಚಂದು ಅಕ್ಕನ ಬಾಲ್ದ ಜಬುಕ ಪೂರ ಎಂಕಲ ಬಾಲ್ದ ತಿಂದು ಹಾಕೊಂಡು ಗೈಸಿತ್ತೇನೆ ಗೋಬಿ ತಿನ್ನೀರ ಕುಳ್ಳುತ್ತೆ ಕುಲಾಯಿ ಇತ್ತೆ ಬರ್ಸ ಬರ್ರಾಂಡು ವೀಡಿಯೋಗ್ರಾಫರ್ನ ಕೈ ಇಂಚ ಒಂದುಂಡು ಮೆಗ್ಗಿ ವೀಡಿಯೋ ಅಂತಂದ್ರೆ ಆ ವೀಡಿಯೋಗೆ ಬರ್ಪುಜಿ ಗೋಬಿಂಡು ಆಯಾಗ ಬಂಚಿ ಫುಲ್ ಆತನಿಗೆ ಬೊಚ್ಚಿ ಬಂದು ಆಯನ ಪಾಲ್ಯ ಕಟ್ಟಿಂದ ಒಂದಿನ ಹಾಂ ಮಸ್ತ್ ಉಂಡು ಮಾತ್ರ ಮಸ್ತ್ ರೇಟ್ ಲತ್ತೈತೆ ದುಂಬು ಜಾತ್ರೆ 28 ರೂಪಾಯಿ ದಿಕ್ಕೊಂಚಲು ಇತ್ತೆ 5 ರೂಪಾಯಿ ಆತಂಡು ಇವಾಗಲೂ ಸೋಕ್ ಮಂತದ್ದು ಜೀರು ಅಂಗಡಿದಾಗ ರತ್ತು పోతుంది ఏనా కట్టు కజ్మంత అంతే ಈ ಯಾವ್ದಾದ್ಯ ರಡ್ಡು ಸರ್ತಿ ಪೇಟೆ ಗೊತ್ತೇನೆ ಹೊರ ಕೋರಿ ಕೊಂತೆ ಬೊಕ್ಕ ಹೊರ ಚಿಪ್ಸಿನ ಬಿಟ್ರು ಕೈ ಬೆಚ್ಚುಂಡು ಬೇರೆನ್ನಿಯ ಎಂಕಲೈತೆ ಪೇಟೆ ಬೋದಿತ್ತ ಪೇಟೆ ಹಿಡ್ದು ಬಂದಾಗ ಎಂಕ್ ಐಸ್ ಕ್ರೀಮ್ ಮತ್ತು ಇತ್ತು ಕರಿ ದೂರ ಬದ್ದು ಮ್ಯಾಗಿ ಈ ಬೆಂದನ ಕಾಸ ಹಾಂ ಆಯ್ ಬೆಂದನ ಕಾಸದು ರಜೆ ಇತ್ತನತ ಅಪ್ಪಾಗ ಆಯ್ ಬೆಂದನ ಕಾಸದು ಆಯಿತು 1,500 ಸಂಪಾದನೆ ಮಂತಿಗೆ ಆಯ್ತು ಇತ್ತೆಂಕ್
ದಾದ ಐಸ್ ಕ್ರೀಮ್ ಮತ್ತು ದೆತ್ತು ಬರೀ ಹಂಗೆ ಗಮ್ಮತ್ ನಿಂತುದಾತ್ನ ಬೊಡಿ ಪುಲ್ಲು ಬುಕ್ಕೇನು ಕತೆ ಕತ್ತಲ್ಲಿ ಬೆಚ್ಚ ಅಂತೀನಿ ಇಂದು ಎದ್ದಾಗ್ಬಿಟ್ಟಿತ್ತೆ ಅರತ್ತುದು ರಾತ್ರಿ ಇತ್ತ ಉಂಡುದು ಎಂಗಳ ಪೇಟೆ ಪೋಯಿ ನಾತಿ ಬುಕ್ಕ ಅಲ್ಲ ಹೋಯ್ತು ಐಸ್ ಕ್ರೀಮ್ ಇಂದ ಅಂಚ ಬಂಜಿ ಗಟ್ಟಿ ಆಯ್ತಾನೆ ಅಂತ ಇಟ್ಟು ನೋಡಿ ನಾವು ಇದ್ವಿ ರಾತ್ರಿ ಬೆಚ್ಚ ಅಂತ ತಿಂತೀನಿ ಇನ್ನೇನು ಬಂಜಿನ ಜನ ಯಾರು ನಾನು ಮೂಲೆ ದಾದ ಪಿದಾಯಿ ತಿನ್ನೊಂದು ಕುಲೆಕ್ಕಲು ಕೊದ್ದಿ ಬಿಡು ಜನ ಯಾರು ಕುಲೆಕ್ಲೆಲ್ಲ ಮಾಡ್ತಿದ್ದೀನಿ ಇನಿ ಬೈಯಾಗ ಬರ್ಸಾರು ಒಂದುಂಡು ಮೆಲ್ಲ ಜಾಲುಲ್ಲೆ ಗುಂಡಿ ಗುರುಪಾತು ನಿಂಕಲ್ಲ ಇಂದು ಆಪಿದಿಲ್ಲದ ನಾಯಿತುಲಿ ಇಂದು ಚಂಡಿ ಅದು ಬತ್ತದು ಮುಲ್ಪ ಜೆರ್ತದುಂಡು ರಾಜು ರಾಜು ಏ ರಾಜು ಹಾಯ್ ಹಾಯ್ ಗೈಸ್ ಇಂದುತ್ತಲೆ ಇಂದು ಜಿಲ್ಲಾಡ್ತಕ್ಕಂತನ ಕೊಪ್ಪು ಚೂರು ಕಪ್ಪಾತನ ಕೆಲವು ಒಂದು ಪುರ ಮುರ ಒಂದು ಪುರ ಬೋತನು ಪುರ ಶೋಕೊಂಡು ಗೈಸ್ ಒಂದು ಈ ಪುಳಿನ ನಿಕ್ಲು ತೂತರ ನೆಕ್ ದಾರೆ ಪುಟ್ಟಿನ ಪನ್ಪೇರು ಇಂಗ್ಲೀಷ್ ಸ್ಟಾರ್ ಫ್ರೂಟ್ ಪನ್ಪೇರು ಅಂಚ ಎಂಕ್ಲಲ್ಲಿ ಇಜ್ಜಂಡು ಆ ಒಂಜಿ ಇಲ್ಲಾರ್ದು ಎಂಕ್ಲಕ್ಕೆ ಎಂದುದೆ ತೊನ್ನ ಒಂದು ಹೆಲ್ತ್ ಗೆಡ್ಡೆ ಅತ್ತು ಪನ್ಪೇರು ಜಾಸ್ತಿ ಏನೋ ಸೇರ್ಲ